Hello everyone, welcome to Kichu Cooks. Ini Kalladka market irde 1 kg ಅಂಜಲ್ ಕನೆದಿರೆ ಕಟ್ ಮಂತದೆ ಸ್ಲೈಸ್ ಮಂತ್ ಕನೆದಿರೆ ಪಂಡ ಇಲ್ಲಡ್ ನಮಕ್ ಆತ್ ಶಾರ್ಪ್ ತ ಚಾಕು ಇಜ್ಜಿ ಅಂಚಾಕಲ್ ಶೋ ಕುಡ್ ಕಟ್ ಮಂತ್ ಕೊರ್ಪಿರೆ ಅಕಲ್ದನೆ ಕಟ್ ಮಂತದ ಕನೆದಿರೆ ನೆಕ್ ಬೋಡಿತ್ತಿನ ಸಾಮಾನ್ ಪುರ ದಾದ ಪಾಡ್ನಿಂದ ತೂಕ ಒಂದು ಬಾನಲೆ ಬೆಚ್ಚ ಎರೆದಿತ್ತೆ ನೆಕ್ ಒಂಚೂರು ಆಯಿಲ್ ಪಡ್ಗ ಆಯಿಲ್ ಬೆಚ್ಚನಗ 1 kg ಫ್ರೈ ಮನ್ಪೆರೆ ಒಂಜಿ 10 ಬ್ಯಾಡಿಗೆ ಮುಂಚೆ ಯಾರಂಡು 10 ಬ್ಯಾಡಿಗೆ ಮುಂಚೆ ಪಾಡೊಂದುಲ್ಲೆ ಒಂದು ಶೋ ಕೂಡ ಆಯಿಲ್ ಫ್ರೈ ಮನ್ಪಗ ಕೆಲವರು ಪಜಿಲ ಮನ್ಪೇರು ಪಜಿಲ ಮನ್ಪೊಳ್ಳೆ ಯಾನು ಒಂಚೂರು ಫ್ರೈ ಮಂತದ ಮನ್ಪೆ ಪಜಿ ಮಂತನ ಪಜಿ ಸ್ಮೆಲ್ ಬರ್ಕೊಂಡು ಐಕ್ ಶೋ ಕೂಡ ಫ್ರೈ ಮನ್ಪುಗ ಆಯಿಲ್ಡ್ ನೆಕ್ ಒಂಚೂರು ಕರಿಬೇವು ಪಾಡ್ದ ಕರಿಬೇವು ಪಾಡ್ನ ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಸಾಲ ಶೋ ಕೂಡ ಫ್ರೈ ಮನ್ಪುಗ ನೆಕ್ 1 ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ ಬೀಜ ಅರ್ಧ ಟೀ ಸ್ಪೂನ್ ಜೀರಿಗೆ ಬೊಕ ಒಂಜಿ 10 ಮೆಂತೆ ಬೊಕ ಶುಂಠಿಲ ಬೆಳ್ಳುಳ್ಳಿಲ ಶುಂಠಿಲ ಒಂಜಿ ಬೆಳ್ಳುಳ್ಳಿ ಒಂಜಿ 5 ಎಸಲು ಶುಂಠಿ ಒಂಜಿ ಇಲ್ಯ ತುಂಡು ಬೊಕ ಒಂಜಿ ಇಲ್ಯ ತುಂಡು ಪುಳಿ ಶೋ ಕುಡು ಫ್ರೈ ಮನ್ಪುಗ ಎಡ್ಡೆ ಪರಿಮಳ ಬರ್ಪುನ ಅದು ಫ್ರೈ ಮನ್ಪೊಡು ಈಗ ಮಸಾಲ ಒಂಚೂರು ಟೇಸ್ಟ್ ಬರ್ಪುಂಡು ಇತ್ತೆ ಗ್ಯಾಸ್ ಆಫ್ ಮನ್ಪುಗ ಯಾರು ಫ್ರೈ ಆಯ್ನ ಇತ್ತೆ ಮಿಕ್ಸಿ ಜಾರ್ಗೆ ತಂದೆ ಜಾರ್ಗೆ ಒಂಜಿ ಚೂರು ಮಂಜಲ್ ಪಡ್ಗ ರುಚಿಗೆ ಬೋಡಿತ್ತನಾತ್ ಉಪ್ಪು ಪಡ್ಗ ಬುಕ ಫ್ರೈ ಮಂತಿನ ಮಸಾಲ ಜಾರಿಗೆ ಪಡ್ಗ ಒಂದು ನೀರು ಕುಟ್ಟುದು ನೈಸ್ ಅದು ಗ್ರೈಂಡ್ ಮನ್ಪುಗ ತುಲೆ ಮಸಾಲೆ ಎಂಚ ರೆಡಿ ಆತಂಡ ನೇನು ಒಂಜಿ ಮಣ್ಣದ ಪ್ಲೇಟಿಗೆ ಪಾಡೊಂದುಲ್ಲೆ ಏತು ಬೋಡಾತ ಮಸಾಲೆ 1 kg ಏತು ಬೋಡಾತು ನೆಕ್ 1 ಸ್ಪೂನ್ ಅರಿತ ಪೊಡಿ ಪಾಡ್ವೆ ತುಲೆ ಅರಿತ ಪೊಡಿ ಟುವರ ಟೇಸ್ಟ್ ಮತ್ತು ತುಲೆ ಫ್ರೈ ಮನ್ಪುನೆ ಅಂಚಂದ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಮ್ಮ ರವೆ ಹಿಡ್ದಿಲ್ಲ ಅರಿತ ಪೊಡಿ ಟು ಮಸ್ತ್ ಟೇಸ್ಟ್ ಹಾಕೊಂಡು ನೆಕ್ ಉಪ್ಪು ಪುಳಿ ಪೂರ ಪಾಡ್ದೆ ಚೂರು ನೀರು ಮಂತೊನ್ಗ ಇತ್ತೆ ಫಿಶ್ ಶೋಕುಡು ವಾಶ್ ಪೂರ ಮಂತದೆ ಕ್ಲೀನ್ ಅದು ನೇನು ಮಸಾಲ ಪಾಡ್ಗ
ಪೂರ ಮೇಲ ಇಂಚನೆ ಮಸಾಲಾಗ ಪಾಡ್ದು 1 ಅವರ್ ದಿಯೋಡು ಉಪ್ಪು ಖಾರ ಪೂರ ವೈಪೆರೆ ಫ್ರಿಜ್ ಇಲ್ಲ ದಿಯೋಲಿ ಬಿದೈಲ ದಿಯೋಲಿ ಇದು 1 kg ಅಂಜಲ್ಗಳ ಮಸಾಲ ಪಾಡ್ದಿದ್ದೆ ನಾನು 1 ಗಂಟೆ ಬಿಡ್ತು ಫ್ರೈ ಮಾಡ್ಬೇಕ ಶೋಕುಡು ಪುಳಿ ಖಾರ ಪೂರ ವೈಪಡ ಇತ್ತೆ 1 ಗಂಟೆ ಮ್ಯಾರಿನೇಟ್ ಆಯ್ನ ಅಂಜಲ್ನ ಪಾಡೊಂದುಲ್ಲ ಒಂದು ಶೋಕುಡು ಫ್ರೈ ಆವಡ ರೆಡ್ ಕಡೆಲ್ಲ ಫ್ರೈ ಆಯರುಂಡು నేను ತಿರ್ಗದ ಪಡ್ಗ ನಾನು ನೆಕ್ಸ್ಟ್ ಕೊಕೊನಟ್ ಆಯಿಲ್ ಯೂಸ್ ಮಾಡಿದೆ ನಿಖಿಲ ಅಡಿಗೆ ಎಣ್ಣೆ ಯೂಸ್ ಮಾಡ್ತಿಲ್ಲ ಒಂದು ಎಕಡೆ ಕಂಡ್ರೆ ಮರತ್ತೆ ರೆಡ್ ಕಡೆದ ಶೋಕುಡು ಫ್ರೈ ಅವರು ಮಲ್ಲ ಮೀನಾದ್ರೆ ಸೋಪು ರೆಡಿಯಾಗಿ ಫ್ರೈ ಮಾಡ್ಕೊಡು ಅಂಜಲ್ ಫ್ರೈ ರೆಡಿ ಆತಲ್ಲ ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟಲ್ಲ ಒಂಜಿ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಆಯರ ಮರಕೊಚ್ಚಿ ಅಂಚನೆ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮಾಡ್ಕೊಳ್ಳಿ ಎಡ್ಡೆ ರೆಸಿಪಿ ಒಟ್ಟಿಗೆ ನಾನು ತಿರಬರ್ತೆ ಬಾಯ್.